ನಮಸ್ಕಾರ ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗಳ ನಮ್ಮ ಉಡೋದಿಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಎಂತ ಅಟ್ಟೆಲ ಎನ್ನಮೆ ಆತಿನ ಚಿತ್ತಿನ ಒಂಜಿ ಅಟ್ಟೆಲ ಬಕದ್ದಾಲ ಅತ್ತ ಮಟನ್ ಸ್ಟಾಕ್ ಬಿರಿಯಾನಿ ಬಾರಿ ಒಂಜಿ ರುಚಿತ ಬಿರಿಯಾನಿ ದಯಪಂಡ ಪ್ರತಿ ಒಂಜಿ ನುಪ್ಪುಡ್ಲ ಮಟನ್ದ ರುಚಿ ಉಪ್ಪುಂಡು ಅಂಚನೆ ಒಂದು ಪುಲಾವತ್ ದಯಪಂಡ ದಮ್ಮಣ ಮಲ್ದಿನ ಚಿತ್ತಿನ ಪ್ರತಿ ಒಂಜಿ ಪದರೊಡ್ಲ ವಿಭಿನ್ನವಾಯಿನ ರುಚಿ ಉಂಡು ನಿಕ್ಲೆ ವಿಡಿಯೋ ಇಷ್ಟ ಆಯ್ನಲ್ ಲೈಕ್ ಕೊರ್ರೆ ಖಂಡಿತ ಮರೆಪಡೆ ದೋಸ್ತಿ ಆಡ್ಲೆಡ ಶೇರ್ ಮಲ್ಪ್ಲೆ ಅಂಚನೆ ಇನಿ ಮುಟ್ಟ ನಮ್ಮ ಮಸ್ತ್ ಬಿರಿಯಾನಿ ರೆಸಿಪೀಸ್ ಮಲ್ತದ ತುಳು ಭಾಷೆಡ್ ಪ್ಲೇ ಲಿಸ್ಟೇ ಉಂಡು ಅವೇನು ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಕೊಡ್ತೆ ಎಂಡ್ ಸ್ಕ್ರೀನ್ಲ ಉಂಡು ನೀನೆ ಪಾಂಡ ಕಮೆಂಟ್ಸ್ಲ ಕೊರ್ಪೆ ಚೂರ್ಲ ಪೊರ್ತು ವ್ಯರ್ಥ ಮಲ್ಪಂದ ಟೆಲ್ಸರ್ ಮಲ್ಪೆ ಇತ್ತೆ ಮಟನ್ ಮ್ಯಾರಿನೇಟ್ ಮಲ್ಪಕ ಮುಲ್ಪ ಒಂಜರ ಕಿಲ ತಾತ ಮಟನ್ ಉಂಡು ಮಲ್ಮಲ್ಲ ತುಂಡು ಮಲ್ದಿ ಒಂದ ಒಂಜರ ಕಿಲ ತಾತ ಮಟನ್ಗೆ ನಾಲಿ ಎಲಿಯ ಗೀಸೇಲ್ ಚಮಚೆ ತಾತ ಉಪ್ಪು ಪುಲಿಕ್ ಒಂಜಿ ಲಿಂಬೆನ ಪುಂಟುದು ಐತ ರಸ ಸಂಪೂರ್ಣ ಮಲ್ಪಲೆ ಅಂಚನೆ ಒಂಜಿ ಮಲ್ಲ ಚಮಚೆಡ್ ಪತ್ತನಾತ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಅಂಚನೆ ಒಂಜಿ ಎಲೆ ಚಮಚೆಡ್ ಪತ್ತನಾತ ಮಂಜಲ್ ಒಂದು ಬಿರಿಯಾನಿಗೆ ಮಂಜಲ್ ಬಣ್ಣ ಕೊರ್ಪಣತಲೆ ಒಂಜಿ ಮಲ್ಲ ಚಮಚೆಡ್ ಪತ್ತನಾತ ಕೆಂಪುಂಚಿದ ಪುಡಿ ಪಾಡ್ದ ಮಟನ್ದ ಮೆತ್ತ ಲಾಯ್ಕ್ ಕೊಟ್ ಮಲ್ಪಲೆ ನಿಕ್ಲೇನ ಮಟನ್ ಬುಲೆದಿತ್ತನ ಮಲ್ಲೇಜಿ ಒಂಜಿ ಮಲ್ಲ ಚಮಚೆಡ್ ಪತ್ತನಾತ ಅರೆದಿನ ಕಾಯಿ ಪಪಾಯ ಗಲಸ್ಲೆ ಅವನ್ ಎಂಚ ಮಲ್ಪುನು ಪಂಡದು ನನ್ನ ಬರ್ಪಿನಂಚಿತ್ತಿನ ಬಿರಿಯಾನಿ ರೆಸಿಪೀಸ್ ತೋಚ್ಪವೆ ಒಂದೇ ನಿಕ್ಲು ಕಡಿಮೆ ರಡ್ಡು ತಾಸು ಇಂಚಿನದಿಲೆ ರಾತ್ರಿ ಇಡೀ ಫ್ರಿಜ್ಜಿಡ್ ದಿಯ್ಯಡ ಬಾರಿ ಲಾಯ್ಕ್ ಹಾಕೊಂಡ ಸುಮಾರು ರಡ್ಡಿಡ್ಲ ಜಾಸ್ತಿ ತಾಸು ಆಯ್ ಬಕ್ಕ ಮಟನ್ ಬೇಯ್ಪಾಗ ಆಯ್ ಕೊಡಾದ ಇಂಚಿನ ಒಂಜಿ ಪ್ರೆಷರ್ ಕುಕ್ಕರ್ ತುಡ್ದಿಲೆ ಪ್ರೆಷರ್ ಕುಕ್ಕರ್ಗೆ ಅಂತ ಬೆಚ್ಚ ಮುಟ್ಟನಗ ಸುಮಾರು 75 ಗ್ರಾಮ್ಸ್ ತಾತ ನೆಯ್ ಕರಪಲೆ ನೆಯ್ ಕರ ಒಂದು ಬನ್ನಗ ಒಂಜಿ ಇಂಚು ದಾತ ಚಕ್ಕೆ ಅಂಚನೆ 10 ಲವಂಗ ಪಾಡ್ಲೆ ನಿಕ್ಲೆನ ಇಲ್ಲಾಡ ಇತ್ತಿನ ಗರಂ ಮಸಾಲೆ ಪಾಡೋಲೆ ಒಂದು ನಿಕ್ಲೆ ದಾದ ಪಂಡ ಗೊತ್ತುಂಡತೆ ಪಂಡನ್ ಇರೆ ಒಂದು ನಮ್ಮ ತೋಟಡೆ ಬುಲೆದಿನಂಚಿತ್ತಿನ ಒಂದು ದಾದ ಪಂಡ ಗೊತ್ತು ಜಿಡ ನಮ್ಮ ದುಮ್ಮು ಅಪ್ಲೋಡ್ ಮಲ್ದಿನಂಚಿತ್ತಿನ ಬಿರಿಯಾನಿ ರೆಸಿಪೀಸ್ ತೂಲೆ ಒಂದು ತಾಯಿ ಬಕ ವಿಯೆಟ್ನಮೀಸ್ ಅಟ್ಟಿಲ್ಡ್ ಗಲಸುವೇರು ಭಾರಿ ಲಾಯ್ ಕಮ್ಮೆನ ಎಡ್ಡೆ ಕ್ವಾಲಿಟಿ ಬಾಸ್ಮತಿ ಅರಿತಲಕ ಕಮ್ಮೆನ ಗರಂ ಮಸಾಲೆ ಬಕ ಪಂಡನ್ ಎರೆತ್ತ ಕಮ್ಮೆನ ನೀಟು ಬುಡೊಂದು ಬನ್ನಗ ಮಟನ್ ಪಾಡ್ಲೆ ಇತ್ತೆ ತೂ ಇತ್ತಿನೇಡ್ ಜಾಸ್ತಿ ದೀದ್ 5 ನಿಮಿಷ ಇಂಚ ಮಕ್ಪ್ಲೆ ಇಂಚ ಮಲ್ಪನೇಡ್ ದಾವರ ಮಟನ್ ಲಾಯ್ಕ್ ರೋಸ್ಟ್ ಆದ್ ಬರ್ಕೊಂಡು ತುಲೆ ಒಂದು ಕುರಿತ ಮಾಸ ಆಂಡ ಬನ್ನೂರು ಕುರಿಯತ್ ಈ ಲಾಕ್ಡೌನ್ ದಪ್ಪಗ ನಮ್ಮ ಉಡುಪಿಡ್ ಬನ್ನೂರು ಕುರಿತ ಮಾಸ ತಿಕ್ಕುಜಿ ಇತ್ತೆ ಮಟನ್ ಬೇಯಿರಿಗೆ ಪಸೆತಂಶ ಬೋಡತೆ ಅಂಚಿನೆ ನಮಕ್ ಸ್ಟಾಕ್ಲ ಬೋಡು ಅಂಚಾದ ಮೂಜರೆ ಕಪ್ಸ್ ತಾತ್ ನೀರ್ ಮೈಪ್ಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ನಮ್ಮ ದುಂಪಾಡ್ನ ಉಪ್ಪು ಯಾವುಜಿ ಇತ್ತೆ ರಡ್ಡಿ ಎಲೆ ಗೀಸೇಲ್ ಚಮಚದಾತ ಉಪ್ಪೇರ್ಕದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಮಟನ್ ಏತ್ ಸೀಟಿ ಮುಟ್ಟ ಬೇಯ್ಪಾವಡು ಅವು ನಿಕ್ಲೆನ ಮಟನ್ ಏತ್ ಲತ್ತುಂಡು ಏತ್ ಬುಲೆದುಂಡು ಐತ ಮಿತ್ತುಂಡು ಯಾನ್ ಮಾತ್ರ 4 ಸೀಟಿ ಮುಟ್ಟ ಬೇಯ್ಪಾವಂದಿಲ್ಲ ಈ ಪೊರ್ತುಡು ಒಂಜಿ ಕಿಲ ತಾತ ಎಡ್ಡೆ ಕ್ವಾಲಿಟಿ ಬಾಸ್ಮತಿ ಅರಿನ ಲಾಯ್ಕ್ ದೆಕ್ಕದ ಅರ್ಧ ಗಂಟೆ ನೆನೆಪ್ಲೆ ಇತ್ತೆ ಬಿರಿಯಾನಿ ಮಲ್ಪುನ ಚಿತ್ತಿನ ಮಲ್ಲ ಬಾಜನ ತುಡ್ದಿಲೆ ಬಾಜನಗಂತ ವೆಚ್ಚ ಮುಟ್ಟನಾಗ ಹೆಚ್ಚು ಕಡಿಮೆ ಎಲ್ಪ ml ದಾತ ಸನ್ಫ್ಲವರ್ ಎಣ್ಣೆ ಮೇಪ್ಲೆ ಎಣ್ಣೆ ಕಾಯನ್ ಬನ್ನಾಗ 30 ಗ್ರಾಮ್ಸ್ ತಾತ್ ನೆಯ್ ಪಾಡ್ಲೆ ಇತ ಗರಂ ಮಸಾಲೆ ಪಾಡ್ಗ ಒಂಜಿ ಇಂಚಿ ದಾತ ಚಕ್ಕೆ ಒಂಜಿ ಸ್ಟಾರ್ ಅಂಚನೆ 10 ಲವಂಗ ಇತ್ತೆ ಆಜಿ ಉದ್ದ ಮೂರ್ದಿತ್ತಿನಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ ಅವೇನು ಬೇಗ ಬಾಡಾವೇರಿಗೆ ಒಂಜಿ ಇಲ್ಲಿ ಗೀಸೆಲ್ ಚಮಚದಾತ ಬೇರ್ಕದ ಮಕ್ಳೆ ಇತ್ತೆ ನೀರುಳ್ಳಿ ಲಾಯ್ಕ್ ಕಂದಾತನತೆ ಇತ್ತೆ ಒಂಜಿ ಮಲ್ಲ ಚಮಚೆಡ್ ಪತ್ತನಾತೆ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದು ಐತ ಪಜ್ಜಿ ಮುರಿ ಪಾವ ಮಟ್ಟ ಮಕ್ಳೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿದ ಪಜ್ಜಿ ಮುರಿ ಪೋಂದು ಬನ್ನಗ ಆಜಿ ಉದ್ದ ಮೂರ್ದಿತ್ತಿನಂಚಿತ್ತಿನ ಕಾಯಿ ಮುಂಚಿ ಪಾಡ್ದು ಮಕ್ಳೆ ಇತ್ತೆ ಒಂಜಿ ಇಲ್ಲಿ ಚೆಂಚೆಡ್ ಪತ್ತನಾತ ಮಂಜಲ್ ಪಾಡ್ಲೆ
ಇತೆ ಮೂಜಿ ಸಣ್ಣ ಮುರ್ದಿತ್ತಿ ನಂಚಿತ್ತಿನ ಟೊಮೆಟೊ ಪಾಡ್ಲೆ ಒಂದು ಪುಲಿ ಕೊರ್ಪಿನತ್ತ ಒಂದೆ ಬಿರಿಯಾನಿ ಮಸಾಲೆನ ಒಂತೆ ಉದಗ್ ಮಲ್ಪುಂಡು. ಇತೆ ಒರಿದ್ನ ಪುಡಿ ಮಸಾಲೆ ಪಾಡ್ಗ ಒಂಜೆರೆ ಮಲ್ಲ ಚೆಂಚಿಡ ಪತ್ತು ನಾತ್ ಕೆಂಪು ಮುಂಚಿದ ಪುಡಿ, ಅರ್ಧ ಮಲ್ಲ ಚೆಂಚಿಡ ಪತ್ತು ನಾತ್ ಬೀರ್ದರ್ತ ಪುಡಿ, ಒಂಜೆರೆ ಮಲ್ಲ ಚೆಂಚಿಡ ಪತ್ತು ನಾತ್ ಕೊತ್ತಂಬರಿ ಪುಡಿ, ಅಂಚನೆ ಒಂಜೆರೆ ಮಲ್ಲ ಚೆಂಚಿಡ ಪತ್ತು ನಾತ್ ಗರಂ ಮಸಾಲೆದ ಪುಡಿ ಪಾಡ್ದ ಲೈಕ್ ಮಿಕ್ಸ್ ಮಲ್ಪಲೆ. ಇತೆ ಟೊಮೆಟೊ ಬಾಡನ್ ಬನ್ನಾಗ ಒಟ್ಟು ಮೂರ್ದಿತ್ತಿನಂಚಿತ್ತಿನ ಕಾಲು ಕಟ್ಟದಾತ ಪುದೀನ, ಒಂಜಿ ಕಟ್ಟದಾತ ಕೊತ್ತಂಬರಿ ತೊಪ್ಪು ಪಾಡ್ದ ಲಾಯ್ಕ್ ಮಕ್ಳೆ. ಇತೆ ಆಜಿದ್ಲಕ್ಕ ತೋಜುಣತೆ ಐಕೆ ಒಂತೆ ಪಸತಂಶ ಬೋಡು ಒಂತೆ ನೀರು ಮೈಪ್ಲೆ. ಇತೆ ಕುಕ್ಕರ್ಡ್ ಬೇಯೊಂದಿತ್ತಿನಂಚಿತ್ತಿನ ಮಟನ್ದ ಕಡೆಗೆ ಗಮನ ಪಾಡ್ಗ 4 ಸಿಟಿ ಆಯ್ಬಕ ಸಿಕೆ ಆಯ್ತಾತೆ ಪೋಯ್ಬಕ ತೂಲೆ ಮಟನ್ ಬೇಯ್ದುಜಿ ಅಣ್ಣ ನಮ್ಮ ಉದ್ದೇಶ ಮಟನ್ನ ಸಂಪೂರ್ಣ ಬೇಪಾವನ ಇತ್ತುಜಿ. ಇತ್ತೆ ಮಟನ್ನ ಅರ್ಥದ ಈ ಬಿರಿಯಾನಿದ ಬಾಜನಗೂ ಪಾಡ್ಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಒಂದು ವಿಭಿನ್ನವಾಯಿನ ಬಿರಿಯಾನಿ ನೆಟ್ ಬೆಂಜನ ಅಥವಾ ಕೊಜಪು ಇಜ್ಜಿ ಐತಪಗತೆ ನಮ್ಮ ಫ್ರೆಶ್ ಕ್ರೀಮ್ ಗಲಸೊಂದುಲ್ಲ ಅಂಗಡಿ ತಿಕ್ಕು ನಂಚಿತ್ತಿನ ಪ್ಯಾಕೆಟ್ ಸಂಪೂರ್ಣ ಗಲಸ್ಲೆ. ಈ ಫ್ರೆಶ್ ಕ್ರೀಮನ್ನು ನಿಕ್ಲು ಮಟನ್ಗೆ ಪಾಡಿ ಎರಡ ಪುಡವನ ಸಾಧ್ಯತೆ ಉಂಡು. ಐಕದಾದ ಮಲ್ಪೊಡು ಪಂಡ ಇಂಚಿನ ಒಂದು ತಟ್ಟೆಡ್ದೆ ತೊನ್ಲೆ ಬಕ್ಕ ಒಂತೆ ಮಟನ್ದ ಕಚ್ಪು ಪಾಡ್ದು ಸುರುಟ್ಟೆ ಮಿಕ್ಸ್ ಮಲ್ತೊನ್ಲೆ. ನನ್ನ ತುಲೆ ಗ್ಯಾರಂಟಿ ಕೊರ್ಪೆ ಫ್ರೆಶ್ ಕ್ರೀಮ್ ಖಂಡಿತ ಪುಡಾವುಜಿ ಈ ಕಚ್ಪುಗು ಸಂಪೂರ್ಣ ಮೈಪ್ಲೆ. ಫ್ರೆಶ್ ಕ್ರೀಮ್ ಪಾಡಿ ಕೂಡ್ಲೆ ಮಕ್ ಪುಡಾಪುಡು. ಈ ಪೊರ್ತುಡು ನುಪ್ಪು ತಯಾರು ಮಲ್ಪುಗ ಅವೆಡ್ಲ ದುಂಬು ಈ ಮಟನ್ ಸ್ಟಾಕನ್ನು ಕೊದ್ದಿರೆದಿಲೆ. ಬಿರಿಯಾನಿಗೊಂತೆ ಪಸೆತಂಶ ಬೋಡು ಐಕ್ ಬೋಡುಪುನಾತ್ ನೀರು ಮೈತೊನ್ಲೆ. ಇತ್ತೆ ರುಚಿ ತುದು ಬೋಡುಪ್ಪುನಲ್ಲ ಉಪ್ಪಿರ್ಕೊಲಿ ಯಾನ ಒಂಜಿಲಿ ಗೀಸಲ್ ಚಮಚದಾತ ಉಪ್ಪಿರ್ಕೊಂದುಲ್ಲೆ ಬಕ ಲಾಯ್ಕ್ ಮಕ್ಳೆ. ಕುಡಲ ಒಂತೆ ಆಜಿದ್ಲಕ್ಕನೆ ಉಂಡು ಒಂತೆ ಜಾಸ್ತಿ ನೀರು ಮೈಪಿಗ. ಇತ್ತೆ ನುಪ್ಪು ತಯಾರಾವ ಮುಟ್ಟ ಮುಚ್ಚಲ ಪಾಡ್ದು ಈ ಮಟನನ್ನು ಬೇಪಾಗ ಮಂಡೆ ಬೆಚ್ಚ ಮಲ್ಪಡೆ ಮಟನ್ ತೆಂಬಡ ಬೇಯ್ದಿಜಿ. ಇತ್ತೆ ಕುಕ್ಕರ್ಡ್ ಮಟನ್ ಸ್ಟಾಕ್ ಕೊದ್ದಿರೆಸರು ಆತನತೆ ಇತ್ತೆ ನೆನೆತೀತಿನಂಚಿತ್ತಿನ ಬಾಸ್ಮತಿ ಅರಿನ ಆಯ್ತ ನೀರಿನ ಅರ್ಥದ ಪಾಡ್ಲೆ. ಇತ್ತೆ ಬ್ಯಾತೆ ದಾಲ ನೆಕ್ ಪಾಡ್ನಾಗತೆ ಇಜ್ಜಿ ದಯಪಂಡ ಸ್ಟಾಕುಡೆ ಪೂರ ಉಂಡು ಉಪ್ಪುಲ ಸರಿ ಉಂಡು ವರ ಮಕ್ತಂಡ ಆಂಡ್ ಜಾಸ್ತಿ ಮಿಕ್ಸ್ ಮಲ್ಪಿರ ಪೌಡೆ ದಯಪಂಡ ನೆನೆತೀತಿನಂಚಿತ್ತಿನ ಬಾಸ್ಮತಿ ಅರಿ ನಾಜೂಕು ತುಂಡಾಪಿನ ಸಾಧ್ಯತೆ ಉಂಡು. ಪಂಡ ಸೇಕಡೆ 70 ದಾತ್ಲ ಬೇಯ್ದಿಜಿ ಮಲ್ಲೇಜಿ ಐಕ್ ದಾದ ಮಲ್ಪೊಡು ಪಂಡದು ಯಾನ್ ವೀಡಿಯೋಡು ತೋಚ್ಪಾವೆ ನಿಕ್ಲ ಅಕೀರಿ ಮುಟ್ಟ ತೂವಡಾಪುಂಡು. ಇತ್ತೆ ಕೊಡಂಜಿ ರೇಂಜಿಡ್ ಬೇಯೊಂದಿತ್ತಿನಂಚಿತ್ತಿನ ಮಟನ್ ಸೇಕಡ ಸ್ವಲ್ಪ ದಾತ್ ಬೇಯ್ದುಂಡು ಇತ್ತೆ ಅರ್ಧ ದಾತ್ ಮಟನ್ದ ಕಚ್ಪುನ ದೆತ್ತದ ಬ್ಯಾತೆ ಬೋಗೋಣಿಡ್ ದೆತ್ತಿಲೆ ಒಂದು ನಮಕ್ ಬಕ್ಕ ದಮ್ ಮಲ್ಪನಗ ಬೋಡಾಪುಂಡು. ಇತ್ತೆ ಸೌಂಡ್ ಅಥವಾ ಸಟ್ಟಗೊಡು ಮಟನನ್ನು ಒಂಜೇ ಲಕ ಬುಡ್ಪಲೆ. ಈ ಮಟನ್ದ ಮಿತ್ ನುಪ್ಪುದ ಸುರುತ್ತ ಪದರ ಮಲ್ಪ್ಲೆ. ಇತ್ತೆ ಅರ್ಧ ದಾತ ದೆತ್ತಿತ್ತಿನಂಚಿತ್ತಿನ ಮಟನ್ ಉಂಡತೆ ಅವೇನೆ ಇಂಚ ನುಪ್ಪುದ ಮಿತ್ ಪದರ ಮಲ್ಪ್ಲೆ. ಅಂಚನೆ ಅರೆಪ್ಲ ಪಾಡ್ಲೆ ದಯಪಂಡ ದಮ್ ಮಲ್ಪನಗ ನುಪ್ಪು ಬೇಯರಿಗೆ ಪಸೆತಂಶ ಬೋಡು. ಇತ್ತೆ ಕಡೆತ್ತ ನುಪ್ಪುದ ಪದರ. ಇತ್ತೆ ಮಂಜಲ್ ಫುಡ್ ಕಲರನ್ನು ನೀರಿಡ್ ಕಲಡದ ಇಂಚ ಮಿತ್ತಡ ಮೈಪ್ಲೆ. ತುಲೆ ನಮ್ಮ ನುಪ್ಪು ಸೇಕಡ 70 ದಾತ್ಲ ಬೇಯ್ದಿಜಿ ಪಂಡ ದಮ್ಮ ಆಯ್ ಬಕ್ಕಲ ಸಂಪೂರ್ಣ ಬೇಯ್ಪುಜಿ ಐಕ್ ದಾದ ಮಲ್ಪೊಡು ಪಂಡ ಇಂಚ ಮಿತ್ತಡ್ ಒಂತೆ ನೀರ್ ಮೈಪೊಡು. ಇತ್ತೆ ಇತ್ತಿನಿಡ್ ಕಡಿಮೆ ತೂಪಂಡ ಸಿಮ್ಮಡ್ ದೀದ್ ಮುಚ್ಚಲ ಪಾಡ್ದ 20 ನಿಮಿಷ ದಮ್ಮಲ್ಪ್ಲೆ. ಸುಮಾರು 20 ನಿಮಿಷದ ದಮ್ ಆಯ್ ಬಕ್ಕಲ ಸುಮಾರು 5 ನಿಮಿಷ ಮುಟ್ಟ ಮುಚ್ಚಲ ದೆಪ್ಪುನು ಬುಡ್ಚಿ ಬಕ್ಕ ದೆತ್ತಿ ಬಕ್ಕ ನಿಕ್ಲೆ ತುಲೆ ನುಪ್ಪು ಸರಿ ಬೇಯ್ದನತೆ ಅಂಚನೆ ಉದುರುದುರಾದ ಉಂಡು ಒಂಜೆ ಗೊಂಜೆ ಅಂಟದಿಜ್ಜಿ ಪುಡ್ದು ಬುಡ್ದುಂಡು. ಅಂಚನೆ ಮಾಸ ತುಲೆ ಏತ್ ಲಾಯ್ಕ್ ಬೇಯ್ದನ್ ತುಲೆ ರಡ್ಡೇ ಬಿರೇಲಿ ಯಾವು ಎಲುಟು ಮಾಸ ಬುಡ್ಪಾರೆ.
हे मटन स्टॉक बिर्याणी तयार आतन ಈ ರೆಸಿಪಿ ನಿಕ್ಲೆ ಇಲ್ಲಾಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿ ಪಾಲೆ ಇಂಚಾತನ ಪಂಡದ ಇಂಚಿನ ಕಡಲಾತ ರೆಸಿಪಿಗಳಿಗಾದ ಕೌಂಟ್ ಅಂಡ್ ಕುಕ್ ಪುದಡಿತಿನ ಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜ್ನು ಫಾಲೋ ಮಲ್ಪೆರೆ ಖಂಡಿತ ಮರೆಪಡೆ ಸೊಲ್ಮೆಲ ಚಾವ್ ಗುಡ್ ಬೈ.